ಹಲೋ ಫ್ರೆಂಡ್ಸ್, ಮಾತ್ರ ನಮಸ್ಕಾರ. ಎಂಚೋಡರ ಮಾತೆಲ್ಲ ತುಲೈತೆ ಬಯ್ಯದ ಪೊರ್ತು ಎಲ್ಲ ಎನ್ನ ಮುದ್ದು ಮಗಲ್ಲೈತೆ. ಎಂಕದ ವಾಕಿಂಗ್ ಪೋಂದುಲ್ಲ ಇಂಚನೆ ಮೂಲೆ ಪಂಡ ಜಾಲ್ಡೆನೆ ಅಂಚಿಂಚಿ ಪೋಪುನ ಎಂಕಲ ತುಲೆ ಆರೆಗ್ಲ ಇಲ್ಲದಲ್ಲ ಕುಳ್ಳು ಕುಳ್ಳುದು ಬೋರ್ ಆತನಿತ್ತೆ ತುಲೆ. ಆಯ್ ಪನ್ ಬಂಗು, ಆಯ್ ಪನ್, ಆಯ್ ಪನ್, our you one ಪನ್ ಗುಡ್ ಈವ್ನಿಂಗ್ ಅಲ್ಲ ತುಲೆ. ಎಂಕ್ಲೊಂಜಿ ರೌಂಡ್ ಇಂಚೆ ಪೋಪುನಂಚಿ ಪಂಡ ಮುಲ್ಪದ ತುಲೆ ವಾತಾವರಣ ಭಾರಿ ಎಡ್ಡೆ ಉಂಡು. ಪಂಡ ಗಾಳಿ ಪೂರ ತುಲೆಗೆ ಆತೊಂಜಿ ಎಡ್ಡೆ ವೈನೊಂಜಿ ಗಾಳಿ. ಪಂಡ ವಾಯು ಮಾಲಿನ್ಯ ಚೂರು ಕಮ್ಮಿ ಉಂಡು ಈ ಏರಿಯಾಡು. ಪಂಡ ಒಂದೊಂಜಿ ವಿಲೇಜ್ ಏರಿಯಾ ಎಂಕ್ಲನ. ಪಂಡ ಸುತ್ತಲ ಕಂಗು ಮರಗಳು ಬೊಕ್ಕ ಪೂರ ಒಂಜಿ ಕಾಡ್ದ ನಡುಟ್ಟುಲನೆ. ಪಂಡ ಇಂಚಿನೊಂಜಿ ವಾತಾವರಣ ಎಂಕ್ಲ ತಿಕ್ಕಣ ಭಾರಿ ಎಡ್ಡೆ ಉಂಡು. ಸೊ ಎಂಕ್ಲ ಪಿದೈ ಪೂರ ಔಟ್ ಸೈಡ್ ಪೋದನಿಗೆ ಫುಲ್ಲು ಡಸ್ಟ್ ಧೂಳು ಈ ರೀತಿ ಪೂರ ಉಪ್ಪುಂಡು. ಸೊ ಅಂಚದ ಬಂಗು ಈ ಏರಿಯಾ ಭಾರಿ ಎಡ್ಡೆ ಆತನಿಗೆ ತುಲೆ ಅಲ್ಲೊಂಜಿ ಭಾರಿ ಕುಷ್ಟುಲ್ಲರು. ಸೊ ಎಂಕ್ಲ ಬಯ್ಯದ ಪೊರ್ತು ಐಟ ದಿಟ್ಟ ಐಟ ದಿಟ್ಟಿಂದು ಪೋಯರ ಪ್ಲಾನ್ ಮನ್ಪಣೆ ತುಲೆ. ಅವಳೊಂಜಿ ಎಂಕ್ಲೊಂಜಿ ನಾಯಿ ಜೊತೆ ತುಲೆ. ಐಕೆ ಚೂರು ಸೌಖ್ಯ ಜಾ ನಾಯಿಗೆ ತುಲೆ. ಆ ನಾಯಿ ಚೂರು ಮುರಣಿದಕ್ಕೆ ಹುಷಾರುಜಿ ಮೂಲೆ ಬಾಕಿ ಅದನ್ನು. ಸೊ ನನೊಂಜಿ ಆಯ್ತಂದು ಬಂಡ ಮೂಲೊಂಜಿ ತುಲೆ ಸೊಲಸಿ ಗಟ್ಟೆಡು ಒಂಜಿ ತುಳಸಿ ದೈ ನಡುಡು ಎಲ್ಲ ಒಂಜಿ ಪ್ಲಾನ್ ಮನ್ಪು ಎಂಕಲ, ಓಕೆನಾ? ಬೊಕ್ಕ ಎಂಕ್ಲೆಗ್ ಬೇಲೆ ಸುಮಾರುಂಡು. ತೋಟಗ್ ಪೂರ ಸಪ್ಪು ಕಡಿಪೇರುಂಡು ತುಲೆ. ಪಂತಿ ಪೂರ ಬತ್ತು ಐನ್ ಪೂರ ಬರ್ಸ ಬುಂಡತ ನಾನು ಐನ್ ಪೂರ ಕ್ಲೀನ್ ಮನ್ಪೇರುಂಡು ಎಂಕ್ಲೆ ಬೇಲೆ ನೆಕ್ಸ್ಟ್ ಬೇಲೆ. ಬೊಕ್ಕ ಜಾಲ್ ರಿಪೇರಿ ಅನ್ಪಿರುಂಡು. ಜಾಲ್ ಪೂರ ಪಂತಿ ಪೂರ ಬತ್ತನು ಮರಿಯಲಡು ಟೈಮ್ಡು. ಬೊಕ್ಕ ಎಂಕ್ಲೆಗ್ ಚೂರು ಇಲ್ಲಲ್ ಚೂರು ಬೇಲೆ ಉಂಡು. ಪಂಡ ಎಂಕ್ಲ ಎಂಕ್ಲ ಬಂಗೋಟಿಗ್ಲ ಚೂರು ಬೇಲೆ ಪಂಡ ಚೂರು ಟೈಲ್ಸ್ ಪೂರ ಕೊಂಡಿಡ್ತ ಐನೊಂಜಿ ಬೇಲೆ ಮನ್ಪಿರುಂಡು ಎಂಕ್ಲೆಗ್ ನೆಕ್ಸ್ಟ್ ದೈಟ್, ಓಕೆನಾ? ಸೊ ಅಲ್ಲಿಡ್ ಪೂರ ಎಂಕ್ಲ ಜೀವನ ಈ ರೀತಿ ನಡ್ತೋಂದುಂಡು. ಬರ್ಸ ಬತ್ತಿಕ ಜಾಲ್ ಕಿರೆಪ್ಪುಣೆ ಬೊಕ್ಕ ತುಲೆ ಮೂಳೆ ಒಂತೆ ಬೇಲೆ ಆತನೆ ಎಂಕ್ಲ. ಮೂಳೆ ಒಂತೆ ಜಾಲ್ ಪೂರ ಕಿರೆತ್ತದು ರೆಡಿ ಆತನೆ ಎಂಕ್ಲೆ. ಇಲ್ಲ ಈ ರೀತಿ ಮಲ್ತ್ ದೀತ. ಓಕೆ, ನೆಕ್ಸ್ಟ್ದ ಬೇಳೆದಾಯ್ತ ಪಂಡ ನೆಕ್ಸ್ಟ್ದಲ್ಲ ಜಿ ಒಂತೆ ಗಾರ್ಡನ್ ಪೂರ ರೆಡಿ ಮನ್ಪೊಡೊಂದು ಉಲ್ಲ ಎಂಕಳ. ಅದ ಬಂಗು ಬಂಗುಗು ತರೆಕ್ಕೂರ ಮುಡಿಪೀರ ಅಂದು ನಾನು ಅಂದು ನಾನು ತುಲೆ ಅಲ್ಲ ಅಲ್ಲ ಉಳ್ಳಾಳು ಎಂಕ್ಲೊಟ್ಟಿಗೆ ತುಲೆ. ಎಂಕಲ್ನ ಒಂಜಿ ಒಂಜಿ ದೈಟ್ ಒಂಜಿ ಪೂವು ಆತಂದಲೆ ತುಲೆ. ತುಲೆ ಈ ರೀತಿದ ಮಲ್ಲ ಒಂಜಿ ಕರವೀರ ಪೂವು ಆತಂದೆ ಇಂದೆಂಕಲ. ಓಹೋ, ಇಂದೆಂಕಲ ದುಂಬು ಸರ್ತಿ ಕೊರೋನಾ ಪಗ ಕೊರೋನಾ ಟೈಮ್ ಕೂಡ ಎಂಕ್ಲ ಮೂಲೆ ಪೂರ ಎಂಕ್ಲ ಕೃಷಿ ಮಾಡ್ತಾನೆ. ಓಕೆ, ಬೊಕ್ಕ ಮೂಲೊಂಜಿ ತುಲೆ ಒಂಜಿ ಗೆಂದಲಿಗೆದ ತಾರದೈ ಉಂಡು. ಅದ ಬಂಗು ಇಂಚಿನ ಪೂರ ವ್ಯವಸ್ಥೆ ಉಂಡು ಎಂಕ್ಲೆಗ್. ನೆಕ್ಸ್ಟ್ದ ಹೋಯ್ತು ನೆಕ್ಸ್ಟ್ದ ಪ್ಲ್ಯಾನ್ ದಾಯ್ತ ಅಂತ ತೋಡು ಎಲ್ಲದ ಪ್ಲ್ಯಾನ್. ಸೊ ಒಂದು ಇಂತ ಬಯ್ಯದೊಂಜಿ ಪ್ಲ್ಯಾನ್ ಪಂಡ ಇಂಚಿತ್ತು ಇಂಚ ವಾಕಿಂಗ್ ಪೋಪುನ ಒಂಜಿ ಪ್ಲ್ಯಾನ್. ಎಲ್ಲ ಎಂಕ್ಲೆಗ್ ಬೇತೆ ತೀಕ್ ಪೋಯರುಂಡು ದೂರ. ಅದ ಬಂಗು ಅಂದತ್ತ ತುಲೆ ಈ ರೀತಿ ಉಂಡು ಮುಳೆ ತುಲೆ ಎಂಕಲ್ನ ಒಂಜಿ ಏರಿಯಾ. ಸುತ್ತ ಕಾಡದು ತಂಪು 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 ತಂಪಾದುಂಡು ತುಲೆ. ಇನ್ನಿಂಚೂರು ಬರ್ಸ ಬರ್ಪುನ ಅಂದೊಂಜಿ ಮುಗಲ್ ಪಾಡ್ದಿನ ಮುಳೆ ಇಂಚ ಕತ್ತಲೆ ರಾತ್ರಿಗೆ ಬರ್ಸ ಉಂಡು, ಓಕೆನಾ ತುಲೆ? ನನ್ನ ಎಂಕ್ಲ ಎಂಕ್ಲನ ವಾಕಿಂಗ್ ಮುಗೀತದೆ. ಎಂಕ್ಲ ಇಲ್ಲಡೆ ಪೋಪುನ ಅಂದೋಜಿಲ್ಲ ಅದ ಬಂಗು. ಸೊ ಎಂಕ್ಲನ ವಾಕಿಂಗ್ ಮುಗಿಂಡು. ಆಲೆಗ್ಲ ಒಂಚೂರು ಉಂದುಂಡು ತುಲೆ. ಆಲೆಗೆ ಮುರಣಿ ಜಾತ್ರೆ ದೆತ್ತನ ಒಂಜಿ ಎಲ್ಲಿ ಒಂಜಿ ಮಾಳೆ ಪಂಡ ಐನ್ ಬಾಯಿ ಬಡೋ ಒಂದು ಪೋಳಾಳು ಅಂಚಪುರ ಸಂಗತಿ ಅತ್ತ ಅಂದ ತಾನೆ. ಹಾಂ ತುಲೆ ಇನಿ ಬರ್ಸರ್ ನಂದೊಂಜಿ ತುಲೆ ಮುಗಲ್ ಪಾಡ್ತುಂಡು ತುಲೆ. ಒಂಜಿ ಸೈಡ್ ಈ ರೀತಿಡ್ ಮೋಡ ಉಂಡು ತುಲೆ. ಕಂಡಾವಟೆ ಬರ್ಸ ಉಂಡು ತುಲೆ. ಕಾಡು ನಿಕ್ಲೆಗ್ ಆ ಪಕ್ಕಿ ಬುಲ್ಪುನ ಅಂಚಿನ ಒಂಜಿ ಸೌಂಡ್ ಕೇನು ತುಲೆ. ವಾತಾವರಣದ ಈ ರೀತಿ ಉಂಡು. ಪ್ರಕೃತಿ ಸೌಂದರ್ಯ ತುಲೆ ಏತ್ ರೀತಿ ಓ ಓ ರೀತಿ ಸೋಕೊಂಡು ಮಾಡೋದು. ತೂಯರತ್ತ ಫ್ರೆಂಡ್ಸ್, ಇಂದು ಇನಿತ ಎಂಕಲ್ನ ಒಂಜಿ ಫಸ್ಟ್ ಬ್ಲಾಗ್ ಎನ್ನಲ ಎನ್ನ ಬಂಗೋಟೆನ್ನಲ. ಸೊ ಈ ವಿಡಿಯೋ ಇಷ್ಟ ಎಂಕ್ಲೆ ವಿಡಿಯೋ ಒಂಜಿ ಲೈಕ್ ಕೊರ್ಲೆ, ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ. ಹೊಸ ಹೊಸ ಕಾರಣ ಜೊತೆ ಎಂಕ್ಲ ಬತ್ತೊಂದು. ಬಾಯ್ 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 ಬನಗ.